ಓಂ ಶಾಂತಿ. ಮುರುಳಿದ ದಿನಾಂಕ ಪದುಂಡು 5/24. ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕುಲೆ ನಿಕಲಿಗೆ ಮುಲ್ಪ ಪ್ರವೃತ್ತಿ ಮಾರ್ಗದ ಪಂಡ ಪರಿವಾರದ ಪ್ರೀತಿ ತಿಕ್ಕುಂಡು. ಎದ್ದೆ ಪಂಡ ಬಾಬಾ ಹೃದಯ ಪೂರಕವಾದ ಎನ್ನ ಜೋಕುಲೆ ಪಂದ್ ಪನ್ಪೆರು ಬಾಬರ್ದು ಆಸ್ತಿ ತಿಕ್ಕುಂಡು. ಈ ಪ್ರೀತಿನ ದೇಹದಾರಿ ಗುರುಕುಲು ಕೊರ್ರೆ ಸಾಧ್ಯ ಇಜ್ಜಿ. ಪ್ರಶ್ನೆ: ವಾ ಜೋಕುಲ್ನ ಬುದ್ಧಿಡ್ ಜ್ಞಾನದ ಧಾರಣೆ ಆಪುಂಡು? ಏರು ತೀಕ್ಷ್ಣ ಬುದ್ಧಿದಕ್ಲಾದುಪ್ಪೇರು? ಅಕ್ಲನ ಲಕ್ಷಣದಾದುಂಡು. ಉತ್ತರ: ಬೇತಕ್ಲೆಗ್ ತೆರಿಪೋನ ಉಮ್ಮಂಗೊಪ್ಪುಂಡು. ಅಕ್ಲನ ಬುದ್ಧಿ ಮಿತ್ರ ಸಂಬಂಧಿಲು ಇಂಚಿನಕ್ಲೆಡ ತಿರ್ಗೊಂದುಪ್ಪುಜಿ. ಏರು ಸೂಕ್ಷ್ಮ ಬುದ್ಧಿದಕ್ಲಾದುಪ್ಪೇರೋ ಅಕುಲು ಓದುನೆಟ್ ಏಪಲ ಸಹ ಉದಾಸೀನ ಮಲ್ಪುಜೆರು. ಏಪಲ ಸಹ ಶಾಲೆಡ್ ಕಣ್ಣುನು ಮುಚ್ಚುಜೆರು. ವಾ ಜೋಕುಲು ಚಂಚಲ ಬುದ್ಧಿದಕ್ಲಾದ್ ಕುಲ್ಲುವೆರು, ಏರ್ನ ಬುದ್ಧಿ ಆ ಕಡೆ ಈ ಕಡೆ ತಿರ್ಗೊಂದುಪ್ಪುಂಡೋ ಅಕುಲು ಜ್ಞಾನನು ಅರ್ಥ ಮಲ್ತೊನುಜೆರು. ಅಕಲೆಗ್ ಬಾಬಾನ ನೆನಪು ಮಲ್ಪುನವು ಮಸ್ತ್ ಕಷ್ಟ ಆಪುಂಡು. ಓಂ ಶಾಂತಿ. ಇಂದು ಬಾಬಾ ಬೊಕ್ಕ ಜೋಕುಲ್ನ ಮಿಲನವಾದುಂಡು. ಗುರುಕುಲು ಬೊಕ್ಕ ಶಿಷ್ಯರ್ನ ಮೇಲಂತು ಅತ್ತು. ಗುರುಕುಲೆಗ್ ಈ ದೃಷ್ಟಿ ಇಪ್ಪುಂಡು. ಬೇರು ಎಂಕಲ್ನ ಶಿಷ್ಯರು ಅತ್ತಂಡ ಮೊಕುಲು ಅನುಯಾಯಾದುಲ್ಲೆರು, ಅತ್ತಂಡ ಜಿಜ್ಞಾಸು ಆದುಲ್ಲೆರು. ಇಂದು ಕನಿಷ್ಠ ದೃಷ್ಟಿಯಾಂಡತ್ತೆ. ಅಕುಲು ಆ ದೃಷ್ಟಿರ್ದೆ ತೂವೊಂದುಪ್ಪೇರು, ಆತ್ಮನು ತೂಪುಜೆರು. ಅಕುಲು ಶರೀರನೇ ತೂಪೇರು ಬೊಕ್ಕ ಶಿಷ್ಯರ್ಲ ಸಹ ದೇಹಾಭಿಮಾನ ಆದು ಕುಲ್ಲೊಂದುಪ್ಪೇರು. ಅಕುಲೇನು ತನ್ನ ಗುರುಕುಲು ಪಂದು ತೆರಿವೇರು. ಮೊಕುಲು ಎಂಕಲ್ನ ಗುರು ಆದುಲ್ಲೆರು ಪನ್ಪುನ ದೃಷ್ಟಿ ಎಪ್ಪುಂಡು. ಗುರುಕುಲೆಗ್ ಮಸ್ತ್ ಗೌರವವನ್ನು ಕೊರ್ಪೆರು. ಮುಲ್ಪಂತು ಮಸ್ತ್ ವ್ಯತ್ಯಾಸ ಉಂಡು. ಮುಲ್ಪ ಬಾಬನೆ ಜೋಕ್ಲೆಗ್ ಗೌರವ ಕೊರ್ಪೆರು. ದಯಪಂಡ ಈ ಜೋಕ್ಲೆಗ್ ಓದವಡು ಪನ್ಪುನವು ಜೋ ಬಾಬಾ ಗೊತ್ತುಂಡು. ಈ ಸೃಷ್ಟಿಚಕ್ರ ಇಂಚ ತಿರುಗುಂಡು. ಬೇಹದ್ದುದ ಚರಿತ್ರೆ ಭೂಗೋಲನು ತೆರಿಪೋಡಾಪುಂಡು. ಕಾಂಡ ಆ ಗುರುಕುಲ್ನ ಮನಸ್ಸುಡು ಜೋಕುಲು ಪನ್ಪುನ ಪ್ರೀತಿ ಇಪ್ಪುಜಿ. ಬಾಬನ ಕೈತಲಂತು ಜೋಕುಲು ಪನ್ಪುನ ಪ್ರೀತಿ ಇಪ್ಪುಂಡು. ಬೊಕ್ಕ ಜೋಕುಲೆಗ್ಲ ಸಹ ಬಾಬಾ ಪ್ರತಿ ಪ್ರೀತಿ ಇಪ್ಪುಂಡು. ನಿಕುಲು ತೆರಿಯೋನಾರು. ನಿಕುಲೆಗ್ ಬಾಬಾ ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ತೆರಿಪವೇರು. ಆ ಗುರುಕುಲು ಇಂಚಿನೇನು ಕಲ್ಪವೇರು? ಅರ್ಧ ಕಲ್ಪೊಡ್ದು ಶಾಸ್ತ್ರ ಇಂಚಿನೇನೆ ತೆರಿಪವೇರು. ಭಕ್ತಿ ಮಾರ್ಗದ ಕರ್ಮನು ಮಲ್ತೊಂದು ಗಾಯತ್ರಿ ಮಂತ್ರ ಸಂಧ್ಯಾ ವಂದನೆ ಇಂಚಿನೇನು ಕಲ್ಪವೇರು. ಮುಲ್ಪ ಬಾಬಾ ಪತ್ರ ತನ್ನ ಪರಿಚಯನ ಕೊರಂದುಲ್ಲೇರು. ಎಂಕುಲು ಬಾಬನ ತೆರಿಯೊಂದಿನ ಇಜ್ಜಿ. ಅರೆಗನ ಎಂಕುಲು ಸರ್ವವ್ಯಾಪಿ ಪಂದು ಪಣೊಂದಿತ್ತ. ಪರಮಾತ್ಮೆ ಒಲ್ಪೊಲ್ಲೆ ಪಂದು ಏಪ ಕೇಂಡಲ ಸಹ ಸರ್ವವ್ಯಾಪಿ ಆದುಲ್ಲೇರು ಪಂದು ಕ್ಷಣೊಟ್ಟೆ ಪಂಡ್ದು ಉಡ್ಪೇರು. ಕೈ ತಮ್ಮ ಕೈತಲೆ ರಾಂಡಲ ಬತ್ತೆರಡ ಮುಲ್ಪ ಇಂಚಿನೇನು ಕಲ್ಪವೇರು ಪಂದು ಕೇಂಡೆರಡ ತೆರಿಪಲೆ. ಎಂಕುಲು ರಾಜಯೋಗನು ಕಲ್ಪವ. ಏರೆಡ್ದು ನಿಕುಲು ಮನುಷ್ಯರೆಡ್ದು ದೇವತೆಲು ಪಂಡ ರಾಜ ಆವೊಲಿ. ಮನುಷ್ಯರೆಡ್ದು ದೇವತೆಯಾದ ಮಲ್ಪುನ ಸತ್ಸಂಗ ಬೊಕ್ಕ ಉಲ ಸತ್ಸಂಗ ಪೂಜೆ. ದೇವತೆಲು ಉಪ್ಪುನವು ಸತ್ಯಯುಗೊಟ್ಟು, ಕಲಿಯುಗೊಟ್ಟು ಉಪ್ಪುನವು ಮನುಷ್ಯರು. ಇತ್ತೆ ಎಂಕುಲು ನಿಕುಲೆಗ್ ಇಡೀ ಸೃಷ್ಟಿ ಚಕ್ರದ ರಹಸ್ಯನು ತೆರಿಪವೆ. ಇಂದೆರ್ದು ನಿಕುಲು ಚಕ್ರವರ್ತಿ ರಾಜರಾಪರ ಅಂಚನೆ ಪಾವನಾಪನ ಮಸ್ತ್ ಯುಕ್ತಿನು ನಿಕುಲೆಗ್ ತೆರಿಪವೆ. ಇಂಚಿನ ಯುಕ್ತಿನು ಏಪಲ ಏರ್ಲ ಸಹ ತೆರಿಪೆರೆ ಸಾಧ್ಯ ಇಜ್ಜಿ. ಇದು ಸಹಜ ರಾಜಯೋಗವಾದುಂಡು. ಬಾಬಾ ಪತಿತ ಪಾವನ ಆದುಲ್ಲೆರು. ಆರು ಸರ್ವಶಕ್ತಿವಂತೆಲ ಆದುಲ್ಲೆರು. ಐಡ್ದವರ ಅರೆನು ನೆನಪು ಮಲ್ಪುನೆರ್ದವರ ಪಾಪಲು ತುಂಡಾಪುಂಡು. ದಯಪಂಡ ಯೋಗಾಗ್ನಿ ಆದುಂಡತ್ತೆ. ಐನೆರ್ದವರ ಮುಲ್ಪ ಪೊಸ ಪಾತೆರನು ಕಲ್ಪವೆ. ಒಂದು ಜ್ಞಾನ ಮಾರ್ಗವಾದುಂಡು. ಜ್ಞಾನ ಸಾಗರ ಬಾಬಾ ಉರಿಯಾದುಲ್ಲೆರು. ಜ್ಞಾನ ಬೊಕ್ಕ ಭಕ್ತಿ ಬೇತೆ ಬೇತೆಯಾದುಂಡು. ಜ್ಞಾನವನ್ನು ಕಲ್ಪೆರೆ ಬಾಬನೆ ಬರಡಾಪುಂಡು. ದಯಪಂಡ ಆರೆ ಜ್ಞಾನ ಸಾಗರ ಆದುಲ್ಲೆರು. ಆರು ಆರ್ನಾತಿಗೆ ಬತ್ತದು ತನ್ನ ಪರಿಚಯನು ಕೊರ್ಪೆರು. ಯಾನು ಮಾತನಲ ಅಪ್ಪಾದುಲ್ಲೆ. ಬ್ರಹ್ಮನ ಮೂಲಕ ಇಡೀ ಸೃಷ್ಟಿನ ಪಾವನ ಮಲ್ಪೆ. ಪಾವನ ಪ್ರಪಂಚ ಸತ್ಯಯುಗವಾದುಂಡು. ಪತಿತ ಪ್ರಪಂಚ ಕಲಿಯುಗವಾದುಂಡು. ಐದವರ ಇಂದು ಸತ್ಯಯುಗದ ಆದಿ ಕಲಿಯುಗದ ಅಂತ್ಯದ ಸಂಗಮವಾದುಂಡು. ಇನ್ನೇನು ಮಸ್ತ್ ಎಲ್ಲಿ ಐನ ಯುಗ ಬಂದು ಪನ್ನಡಾಪುಂಡು. ಇಂದೆಟ್ಟು ಎಂಕುಲು ಜಂಪ್ ಮಲ್ಪ. ಓಡೆಗ್ ಭರತ್ ಪ್ರಪಂಚದ್ದು ಹೊಸ ಪ್ರಪಂಚಗು ಹೊರಾನೆ ಜಂಪ್ ಮಲ್ಪ. ಸತ್ಯ ಯುಗರ್ದು ನಿಧಾನ ನಿಧಾನವಾದ ಏನಿನ ಜತ್ತೊಂದು ಬೈದ. ಆಂಡ ಮುಲ್ಪ ಎಂಕುಲು ಈ ಚೀಚಿ ಪ್ರಪಂಚರ್ದು ಹೊಸ ಪ್ರಪಂಚಡು ಪೋಪ. ನೇರವಾದ ಮಸ್ತ್ ಎತ್ತರಡು ಪೋಪ. ಪರತ್ ಪ್ರಪಂಚನು ಬುಡ್ದು ಎಂಕುಲು ಹೊಸ ಪ್ರಪಂಚಗು ಪೋಪ. ಇದು ಬೇಹದ್ದುದ ಪಾತೆರಾದುಂಡು. ಬೇಹದ್ದುದ ಪರತ್ ಪ್ರಪಂಚಡು ಮಸ್ತ್ ಮನುಷ್ಯರುಲ್ಲೇರು. ಹೊಸ ಪ್ರಪಂಚಡು ಕೆಲವೆರು ಉಪ್ಪೇರು. ಐಕ್ ಸ್ವರ್ಗ ಪಂದು ಪನಡಾಪುಂಡು. ಅಲ್ಪ ಮಾತ್ರಲ ಪವಿತ್ರ ಆದುಪ್ಪೇರು. ಕಲಿಯುಗೊಟ್ಟು ಮಾತ್ರಲ ಪವಿತ್ರ ಆದುಲ್ಲೇರು. ರಾವಣ ಪವಿತ್ರ ಆದ ಮಲ್ಪೆ. ಬಾಬಾ ಮಾತೆರೆಗ್ಲ ತೆರಿಪೇರು. ಜೋಕುಲೆ ನಿಕುಲು ಇತ್ತೆ ರಾವಣ ರಾಜ್ಯ ಅತ್ತಂಡ ಪರತ್ ಪ್ರಪಂಚಡುಲ್ಲಾರು. ನಿಕುಲು ಸುರುಕು ರಾಮರಾಜ್ಯೋಡಿತ್ತರು. ಐಕ್ ಸ್ವರ್ಗ ಪಂದು ಪನಡಾಪುಂಡು. 5 ಪಕ್ಕ 84 ಜನ್ಮದ ಚಕ್ರನು ತಿರ್ಗವಂದು ಎಂಚ ತಿರ್ತು ವೈದ್ಯ ಪನ್ಪುನೇನು ಎಂಕುಲು ತೆರಿಪವ. ಏರು ಎಡ್ಡೆ ಬುದ್ಧಿವಂತರಾದುಲ್ಲೆರೋ ಅಕುಲು ಕ್ಷಣೊಟ್ಟು ತೆರಿಯುನೇರು. ಏರೆಗ್ ಬುದ್ಧಿಡ್ ಬರ್ಪುಜೋ ಅಕುಲು ಬೆಚ್ಚ ತವಿತ ಮಿತ್ತ್ ನೀರು ಪಾಡಿಲಕ ಅಂಚಿ ಇಂಚಿ ತಿರುಗೊಂದುಪ್ಪೇರು ಅತ್ತಂಡ ತೂವೊಂದುಪ್ಪೇರು ಗಮನ ದೀದ್ ಕೇನುಜೆರು. ಈ ರೀತಿ ಪನ್ಪೆರತ್ತೆ ಬೆಚ್ಚ ತವೆಟಿತ್ತಿಲಕ ಅಂದ್ ಎಂಚಿನ ಪಂಡಲ ರಾದು ಪೋಪುಂಡು. ಸನ್ಯಾಸುಲ್ಲ ಸಹ ಕತೆನು ಪನ್ನಗ ಎರಾಂಡಲ ತೂಂಕೊಂದುಪ್ಪುನಗ ಅತ್ತಂಡ ಗಮನ ಬೇತೆ ಕಡೆ ಉಪ್ಪುಂಡು ಪಂದಿತ್ತಂಡ ತಕ್ಷಣನೆ ಕೇನುವೆರು. ಇತ್ತೆ ಎಂಕುಲು ಇಂಚಿನ ತೆರಿಪದ ಮುಲ್ಪ ಬಾಬಲ ಸಹ ಮಾತೆರ್ಲ ತೂವೊಂದುಪ್ಪೇರು ಚಂಚಲ ಬುದ್ಧಿದಕ್ಲಾದ್ ಏರ್ಲ ಸಹ ಕುಲ್ದಿಜತ್ತೆ ಪಂದು ತೂಪೇರು. ಏರು ಸೂಕ್ಷ್ಮ ಬುದ್ಧಿದಕ್ಲಾದುಲ್ಲೆರೋ ಅಕುಲು ವಿದ್ಯಾಭ್ಯಾಸದ ಸಮಯಡು ಬಾಯಂಗಾವೊಂದುಪ್ಪುಜೆರು. ಶಾಲೆಡು ಏರ್ಲ ಸಹ ಕಣ್ಣುನು ಮುಚ್ಚಿದು ಕುಲ್ಲುನ ನಿಯಮವಿಜ್ಜಿ. ಜ್ಞಾನನು ಒಂತೆನೆ ಅರ್ಥ ಮಲ್ತೊನುಜೆರು. ಅಕ್ಲೆಗ್ ಬಾಬನ ನೆನಪು ಮಲ್ಪುನವು ಮಸ್ತ್ ಕಷ್ಟ ಆಪುಂಡು. ಐಡ್ದವರ ಪಾಪ ಇಂಚ ಭಸ್ಮ ಆಪುಂಡು. ಸೂಕ್ಷ್ಮ ಬುದ್ಧಿದಕ್ಲು ಮಸ್ತ್ ಎಡ್ಡೆ ಧಾರಣೆ ಮಲ್ತೊಂದು ಬೇತೆಕ್ಲೆಗ್ಲ ತೆರಿಪವನ ಉಮ್ಮಂಗ ದೀಪೆರು. ಜ್ಞಾನ ಇಜ್ಜಂದಿತ್ತಂಡ ಬುದ್ಧಿ ಮಿತ್ರ ಸಂಬಂಧಿಲ್ನ ಕಡೆ ತಿರುಗೊಂದುಪ್ಪುಂಡು. ಮುಲ್ಪ ಬಾಬಾ ತೆರಿಪಯರು ಮಾತೆಲ್ಲ ಮರಪಡಾಪುಂಡು. ಅಂಚೊಡು ಒವ್ವೆ ನೆನಪು ಬರ್ರೆ ಬಲ್ಲಿ. ಈ ಬ್ರಹ್ಮರ ಗುರುಕುಲು ಇಂಚಿನಗ್ನು ತೂವೊಂದುಲ್ಲೆರು. ಏರು ಪರಿಪಕ್ವ ಬ್ರಹ್ಮಜ್ಞಾನಿ ಆದುಲ್ಲೆರೋ ಅಕುಲು ಬೊಲ್ಪುದ ಸಮಯಡು ಕುಲ್ದು ಕುಲ್ದಿತ್ತಲೆಕನೆ ಬ್ರಹ್ಮ ತತ್ವನು ನೆನಪು ಮಲ್ತೊಂದು ಮಲ್ತೊಂದು ಶರೀರನು ಬುಡ್ದು ಬುಡ್ಪೇರು. ಅಲ್ಪ ಮಸ್ತ್ ಶಾಂತಿದ ಪ್ರಕಂಪನಲುಪ್ಪರು. ಅಕುಲು ಬ್ರಹ್ಮ ತತ್ವಡು ಲೀನಾಯರೆ ಸಾಧ್ಯ ಇಜ್ಜಿ. ಕುಡ ಅಪ್ಪೆನ ಗರ್ಭಡು ಜನ್ಮನು ದಿತನುಡಾಪುಂಡು. ಬಾಬಾ ತೆರಿಪೇರು ವಾಸ್ತವಡು ಮಹಾತ್ಮೆ ಪಂದು ಕೃಷ್ಣಗ್ ಪನುಡಾಪುಂಡು. ಮನುಷ್ಯರ ಅರ್ಥನು ತೆರಿಯೋಣಂದೆ ಮನ್ಪಂದೆ ಪಂಡದು ಪಕ್ಕಡೆ ಪಂಡದು ಉಡುಪೇರು. ಬಾಬಾ ತೆರಿಪೇರು ಶ್ರೀಕೃಷ್ಣ ಸಂಪೂರ್ಣ ನಿರ್ವಿಕಾರಿ ಆದುಲ್ಲೆ ಆಂಡ ಆಯನ ಸನ್ಯಾಸಿ ಪಂದತ್ತು ದೇವತೆ ಪಂದು ಪನುಡಾಪುಂಡು. ಸನ್ಯಾಸಿ ಪಂದು ಪನ್ಪುನೆಟ್ಟು ಬೊಕ್ಕ ದೇವತೆ ಪಂದು ಪನ್ಪುನೆಟ್ಟು ಅರ್ಥ ಉಂಡು. ಬೇರೆ ಎಂಚ ದೇವತೆಯರು ಸನ್ಯಾಸಿರ್ದು ದೇವತೆಯರ್ದಾನೆ ಬೇಹದ್ದುದ ಸನ್ಯಾಸ ಮಲ್ತೇರು. ಐರ್ದು ಬೊಕ್ಕ ಹೊಸ ಪ್ರಪಂಚಡು ಪಿದರ್ದು ಪೋಯರು. ಆ ಮನುಷ್ಯರಂತೂ ಅಲ್ಪಕಾಲದ ಸನ್ಯಾಸ ಮಲ್ಪೇರು. ಬೇಹದ್ದುಡು ಪೋಯರೆ ಸಾಧ್ಯ ಇಜ್ಜಿ. ಕೂಡ ಹದ್ದುಡೆ ವಿಕಾರೊಡ್ದು ಜನ್ಮನು ದೇತನೊಡಾಪುಂಡು. ಬೇಹದ್ದುದ ಮಾಲೀಕಯರೆ ಸಾಧ್ಯ ಇಜ್ಜಿ. ಏಪಲ ರಾಜರಾಣಿಯರೆ ಸಾಧ್ಯ ಇಜ್ಜಿದೆ ಪಂಡ ಆರ್ನ ಧರ್ಮನೇ ಭಿನ್ನವಾದುಂಡು. ಸನ್ಯಾಸ ಧರ್ಮ ಬೇತೆ ಪಂಡ ಅಕಲ್ನ ಧರ್ಮನೇ ಬೇತೆ ಆದುಂಡು. ಸನ್ಯಾಸ ಧರ್ಮ ದೇವಿ ದೇವತಾ ಧರ್ಮತ್ತು ಸನ್ಯಾಸ ಧರ್ಮದಕುಲು ದೇವಿ ದೇವತಾ ಧರ್ಮದ ಜ್ಞಾನನು ಕೊರ ಸಾಧ್ಯ ಇಜ್ಜಿ. ಐರ್ದವರ ಗೀತೆ ಇಂಚಿನೇನ್ ದಾಗ್ ದೇತನುವೆರು. ಇಂದು ಮಾತಲ ಅಧರ್ಮವಾದುಂಡು. ಐನೆರ್ದವರ ಬಾಬಾ ತೆರಿಪೇರು ಯಾನ ಅಧರ್ಮದ ನಾಶ ಮಲ್ತದು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆ. ಒರಿಲೆಕನೆ ಮೊಕಲು ಮಾತೆರ್ಲ ಅಧರ್ಮನೆ ಮಲ್ತೊಂದುಪ್ಪೇರು. ವಿಕಾರ ಅಧರ್ಮತ್ತೆ. ಐನೆರ್ದವರ ಬಾಬಾ ತೆರಿಪೇರು ಇಂದು ಮಾತೆತ್ತಲ ವಿನಾಶ ಬೊಕ್ಕ ಒಂಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೊಂದುಲ್ಲೆರು. ಈ ರೇತು ಪುರುಷಾರ್ಥ ಮಲ್ಪೆರೋ ಆತ ಪದವಿಯನ್ನು ಪಡೆಪೇರು. ನಿಕ್ಲೆನ ಆತ್ಮ ಪಂದು ನಿಶ್ಚಯ ಮಲ್ತೊನುಡಾಪುಂಡು. ಭಲೆ ಗೃಹಸ್ಥ ವ್ಯವಹಾರಡುಪ್ಪುಲೆ ಐಟ್ಲ ಏತು ಸಾಧ್ಯನೋ ಆತ ಲಕ್ಕೊಂದು ಕುಲ್ಲೊಂದು ಪರಿಪಕ್ವ ಮಲ್ತೊನುಡಾಪುಂಡು. ಎಂಚ ಭಕ್ತಿರು ಬೊಲ್ಪುಡು ಲಕ್ಕದು ಏಕಾಂತಡು ಮಾಲೆನು ಜಪ ಮಲ್ಪೆರು. ನಿಕುಲು ಇಡೀ ದಿನ ತಲೆಕ್ಕೊಂಡು ದೆಪ್ಪುಲೆ. ಈ ಸಮಯಡು ಈತು ನೆನಪುಪ್ಪುಂಡು. ಇಡೀ ದಿನೊಟ್ಟು ಈತು ನೆನಪುತ್ತುಂಡು ಪನ್ಪುನೆ ತಲೆಕ್ಕೊಂಡು ದೆಪ್ಪುಡು. ಭಕ್ತಿರು ಬೊಲ್ಪುಡು ಮಾಲೆನು ಜಪ ಮಲ್ಪೆರು. ಭಲೆ ಕೆಲವರು ಸತ್ಯ ಭಕ್ತರಾದ ಪೂಜೆರು. ಕೆಲವರನ ಬುದ್ಧಿಯಂತೂ ಪಿದೈಗ ಅಲ್ಪ ಮುಲ್ಪ ತಿರುಗೊಂದುಪ್ಪುಂಡು. ಇತ್ತೆ ನಿಕುಲು ತೆರಿಯೊಂದರು ಭಕ್ತಿರ್ದು ಒವ್ವೆ ಲಾಭ ತಿಕ್ಕುಜಿ. ಇಂದು ಜ್ಞಾನವಾದುಂಡು. ಇಂದೆರ್ದು ಮಸ್ತ್ ಲಾಭ ಆಪುಂಡು. ಇತ್ತೆ ನಿಕುಲು ನಾವು ಏರುನ ಕಲೆಯಾದುಂಡು. ಬಾಬಾ ಪದೇ ಪದೇ ತೆರಿಪೇರು. ಮನ್ಮನಾಭವ ಗೀತೆರ್ಲ ಸಹ ಅಕ್ಷರ ಉಂಡು ಆಂಡ ಐತ ಅರ್ಥನು ಏರ್ಲ ಸಹ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಉತ್ತರನು ತೆರಿಪವನವು ಬರ್ಪುನನೇ ಇಜ್ಜಿ. ವಾಸ್ತವಡು ಐತ ಅರ್ಥನು ಬರೆಯೋಡಾಪುಂಡು. ನಿಕುಲು ನಿಕ್ಲಿನ ಆತ್ಮ ಬಂದು ತೆರೆದು ದೇಹದ ಮಾತ ಧರ್ಮನು ಬುರ್ದು ಎನ ನೊರಿಯನೆ ನೆನಪು ಮಲ್ಪಲೆ. ಭಗವಾನ್ ವಾಚ ಉಂಡತ್ತೆ ಅಂದ ಅಕಲ್ನ ಬುದ್ಧಿಡು ಕೃಷ್ಣ ಭಗವಂತೆ ಉಲ್ಲೆ. ಕೃಷ್ಣ ಅಂತೂ ದೇಹದಾರಿ ಪುನರ್ಜನ್ಮೋಡು ಬರ್ಪುನಯಾದುಲ್ಲೆ. ಐರ್ದವರ ಕೃಷ್ಣನ ಭಗವಂತೆ ಬಂದು ಪಂಡ್ರೆ ಎಂಚ ಸಾಧ್ಯ? ಸನ್ಯಾಸಿಲು ಇಂಚಿನಕಲ್ನ ದೃಷ್ಟಿ ಬಾಬಾ ಬೊಕ್ಕ ಜೋಕುಲು ಪನ್ಪುನ ದೃಷ್ಟಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಭಲೆ ಗಾಂಧೀಜಿನ್ಲ ಸಹ ಬಾಪೂಜಿ ಪಂದು ಪನೊಂದುಪ್ಪೇರು. ಅಂಡ ಬಾಬಾ ಬೊಕ್ಕ ಜೋಕುಲ್ನ ಸಂಬಂಧ ಪಂದು ಪನ್ಪುಜೆರು. ಅಕುಲು ಸಹಕಾರಿ ಆಯಿರತ್ತೆ. ನಿಕ್ಲೆಗ್ ತೆರಿಪೋಡಾಪುಂಡು. ನಿಕ್ಲೆನ ಆತ್ಮ ಪಂದು ತೆರಿದು ಬೆರಡ ವಾ ಬಾಬಾ ಕುಲ್ದೆರೋ ಆರು ಬೇಹದ್ದುದ ಬಾಪೂಜಿ ಆದುಲ್ಲೆರು. ಲೌಕಿಕ ಬೊಕ್ಕ ಪಾರಲೌಕಿಕ ರಡ್ಡು ಜನಲ ಅಪ್ಪ ಅಪ್ಪನ ಅಪ್ಪರ್ದು ಆಸ್ತಿ ತಿಕ್ಕೊಂಡು ಬಾಪೂಜಿ ಅಂತೂ ಎಂಚಿನಲ ತಿಕ್ಕುಜಿ. ಹಾ ಭಾರತದ ರಾಜಧಾನಿ ತಿರ್ಗದು ತಿಕ್ಕೊಂಡು ಅಂಡ ಇಂದೇನು ಆಸ್ತಿ ಪಂದು ಪನ್ಪುಜೇರು. ಐಟು ಸುಖ ತಿಕ್ಕೊಡಿತ್ತನತ್ತೆ. ಇಂದು ರಡ್ಡು ಆಸ್ತಿಲುಂಡು. ಒಂಜಿ ಲೌಕಿಕದ ಅಪ್ಪದ ಆಸ್ತಿ, ನಾನೊಂಜಿ ಅಲೌಕಿಕ ಅಪ್ಪನ ಆಸ್ತಿ. ಬ್ರಹ್ಮರ್ದು ಒವ್ವೆ ಆಸ್ತಿ ತಿಕ್ಕುಜಿ. ಭಲೆ ಆರು ಮಾತ ಪ್ರಜೆಕಲ್ನ ಪಿತ ಆದುಲ್ಲೆರು. ಅರೇನು ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂದು ಪನ್ಪೆರು. ಆರೆ ಸ್ವಯಂ ಪನ್ಪೆರು ಎನರ್ದು ನಿಕ್ಲೆಗ್ ಒವ್ವೆ ಆಸ್ತಿ ತಿಕ್ಕುಜಿ, ಎನರ್ದು ಆಸ್ತಿ ತಿಕ್ಕುಜಿ ಪಂದು ಬೇರೆ ಪನ್ಪೆರುಂದಿತ್ತಂಡ ಲೌಕಿಕ ಅಪ್ಪರ್ದು ಆಸ್ತಿದಾದ ತಿಕ್ಕುಂಡು ಎಂಚಿನಲ ತಿಕ್ಕುಜಿ. ಬ್ರಿಟಿಷರಂತೂ ಪಿದರ್ದು ಪೋಯೆರು. ಅಕಲ್ನ ರಾಜಧಾನಿ ರಾಜಧಾನಿ ದಾಂಡಲ ಒಂತೆ ಸುಖ ಇತ್ತಂಡು. ಇತ್ತೆದಾದಂಡು ಉಪವಾಸ, ಸತ್ಯಾಗ್ರಹ, ಪಿಕೆಟಿಂಗ್, ಮುಸ್ಕರ ಇಂಚಿನವುಲು ಪೋಂಡು. ಏತೊಂಜಿ ಪೆಟ್ಟುಲಡೆಯಲು ಆಪುಂಡು. ಏರ್ನ ಪೋಡಿಗೆಲ ಇಜ್ಜಿ. ಮಲ್ಲ ಮಲ್ಲ ಅಧಿಕಾರಿನ ಸಹ ಕೇರ್ದು ಬುಡ್ಪೆರು. ಸುಖೊರ್ದುಲ ದುಃಖನೇ ಉಂಡು. ಐರ್ದಾವರ ಮುಲ್ಪನೆ ಬೇಹದ್ದುದ ಪಾತೆರುಂಡು. ಬಾಬಾ ತೆರಿಪೆರು ಸುರುಕು ಇಂದೆನ್ ನಿಶ್ಚಯ ಮಲ್ತೊನ್ಲೆ ಯಾನ್ ಆತ್ಮ ಆದುಲ್ಲೆ ಶರೀರತ್ತು. ಬಾಬಾ ಎಂಕ್ಲೆನ್ ದತ್ತು ಮಲ್ತೊಂದೆರು. ಎಂಕುಲು ದತ್ತು ಜೋಕುಲಾದುಲ್ಲ ನಿಕ್ಲೆಗ್ ತೆರಿಪವಡಾಪುಂಡು. ಜ್ಞಾನ ಸಾಗರ ಬಾಬಾ ಬೈದೆರು ಬೊಕ್ಕ ಸೃಷ್ಟಿ ಚಕ್ರದ ರಹಸ್ಯನ್ ತೆರಿಪವೆರು. ಇಂದೆನ್ ಬೇತೇರ್ಲ ಸಹ ತೆರಿಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪವೆರು ದೇಹ ಸಹಿತವಾದ ದೇಹದ ಮಾತ ಧರ್ಮನು ಮರೆತದು ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ. ಅವಶ್ಯವಾದ ಸತೋ ಪ್ರಧಾನ ಆವಡು ಪನ್ಪುನವು ನಿಕ್ಲೆಗ್ ಗೊತ್ತುಂಡು. ಈ ಪರತ್ ಪ್ರಪಂಚದ ವಿನಾಶ ಅಂತೂ ಆವಡೆ ಆಪುಂಡು. ಹೊಸ ಪ್ರಪಂಚದಂತೂ ಕೆಲವರೇ ಉಪ್ಪೇರು. ಈತು ಕೋಟ್ಯಾಂತರ ಆತ್ಮ ಒಲ್ಪ 9 ಲಕ್ಷ ಒಲ್ಪ ಐದವರ ಮೊಕಲು ಮಾತೆರ್ಲ ಒಲ್ಪಗು ಪೋಪೇರು. ಇತ್ತೆ ನಿಕಲ್ನ ಬುದ್ಧಿಡುಂಡು. ಎಂಕುಲು ಮಾತ ಆತ್ಮಲು ಮಿತ್ತುರ್ದಿತ್ತ ಐದು ಒಕ್ಕ ಪಾತ್ರ ಅಭಿನಯ ಮಲ್ಪೆರು ಇಡೆಗ್ ಬೈದ. ಆತ್ಮನು ಪಾತ್ರ ಪಂದು ಪನ್ಪೆರು. ಪಂಡ ಆತ್ಮನು ಪಾತ್ರಧಾರಿ ಪಂದು ಪನ್ಪೆರು. ಆತ್ಮ ಈ ಶರೀರದ ಜೊತೆ ಪಾತ್ರವನ್ನು ಅಭಿನಯ ಮಲ್ಪುಂಡು. ಆತ್ಮಗು ಕರ್ಮೇಂದ್ರಲಂತೂ ಉಪ್ಪೊಡತ್ತೆ. ಆತ್ಮ ಏತೊಂಜಿ ಸೂಕ್ಷ್ಮವಾದುಂಡು. 84 ಲಕ್ಷ ಜನ್ಮಲತ್ತೆ. 84 ಜನ್ಮನು ದೆಪ್ಪೊಡಾಪುಂಡು. ಐದು ಒಕ್ಕ ಪಾತ್ರವನ್ನು ಎಂಚ ಪುನರಾವರ್ತನೆ ಮಲ್ಪುಂಡು. ಅವು ನೆನಪು ನೆನಪು ಉಪ್ಪೆರೆಗ್ ಸಾಧ್ಯ ಇಜ್ಜಿ. ಸ್ಮೃತಿರ್ದು ಪಿದರ್ದು ಪೋಪುಂಡು. 84 ಜನ್ಮಲು ನಿಕ್ಲೆಗ್ ನೆನಪು ಉಪ್ಪುಜಿ, ಮರೆತು ಪೋಪರು. ಐದಾವರ 84 ಲಕ್ಷ ಜನ್ಮನು ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಜೋಕುಲು ಬಾಬನ ನೆನಪು ಮಲ್ತದು ಪವಿತ್ರ ಆವಡಾಪುಂಡು. ಈ ಯೋಗಾಗ್ನಿರ್ದು ವಿಕರ್ಮಲು ವಿನಾಶ ಆಪುಂಡು. ಜೋಕ್ಲೆಗ್ ಈ ನಿಶ್ಚಯಲ ಉಂಡು. ಎಂಕುಲು ಕಲ್ಪ ಕಲ್ಪಲ ಬೇಹದ್ದುದ ಬಾಬರ್ದು ಬೇಹದ್ದುದ ಆಸ್ತಿನ ದೆತೊನೊಂದುಲ್ಲ. ಸ್ವರ್ಗವಾಸಿಯಾರೆ ಬಾಬಾ ತೆರಿಪದೆರು ಜೋಕ್ಲೆ ಏನನ್ನು ಒರಿಯನ ನೆನಪು ಮಲ್ಪುಲಿದೆ ಪಂಡ ಯಾನೆ ಪತಿತ ಪಾವನಾದುಲ್ಲೆ. ನಿಕುಲು ಬಾಬನ ಲೈದರತ್ತೆ. ಐನೆರ್ದವರ ಬಾಬಾ ಪಾವನಾದು ಮಲ್ಪರೆ ವೈದ್ಯರು. ದೇವತೆಲು ಪಾವನಾದುಪ್ಪೆರು. ಮನುಷ್ಯರು ಪತಿತಾದುಲ್ಲೆರಿತ್ತೆ ಕೂಡ ಪಾವನಾದು ಶಾಂತಿಧಾಮಗು ಪೋಡಾಪುಂಡು. ನಿಕುಲು ಶಾಂತಿಧಾಮಗು ಪೋಯರೆ ಇಷ್ಟ ಮಲ್ಪರು ಆತು ಸುಖಧಾಮಡು ಬರ್ರೆ ಇಷ್ಟ ಮಲ್ಪರು. ಸುಖ ಅಂಚನೆ ಸುಖ ಅಂಚನೆ ಸಾರಿ ಸುಖ ಕಕ್ಕೆದ ಎಂಜಳಿಗೆ ಸಮಾನಾದುಂಡು. ಎಂಕಲೆಗ್ ಶಾಂತಿಯ ಬೋಡು ಪಂದು ಸನ್ಯಾಸುಲು ಪನ್ಪೆರು. ಐನೆರ್ದವರ ಆಕಲು ಸತ್ಯಗೊಟ್ಟು ಬರ್ರೆ ಸಾಧ್ಯ ಇಜ್ಜಿ. ಸತ್ಯಗೊಟ್ಟು ಪ್ರವೃತ್ತಿ ಮಾರ್ಗದ ಪ್ರೀತಿ ಇತ್ತಂಡು. ದೇವತೆಲು ನಿರ್ವಿಕಾರಿಯಾದುಲ್ಲೆರು. ಆಕುಲೆ ಪುನರ್ಜನ್ಮನು ದೆತೊನೊಂದು ದೆತೊಂದು ಪತಿತಾದುಲ್ಲೆರು. ಇತ್ತೆ ಬಾಬಾ ತೆರಿಪೆರು ಜೋಕ್ಲೆ ನಿರ್ವಿಕಾರಿಯಾದು ಪೊಡಾಪುಂಡು. ಸ್ವರ್ಗೋಡು ಪೋಡು ಪಂಡಿತ್ತಂಡ ಏನನ್ನು ನೆನಪು ಮಲ್ಪರಂದಿತ್ತಂಡ ನಿಕಲ ಮಾತ ಪಾಪಲು ಭಸ್ಮಾದು ಪುಣ್ಯಾತ್ಮಾದು ಬಿಡುಪಾರು. ಐದು ಪಕ್ಕ ಶಾಂತಿಧಾಮ ಸುಖಧಾಮಗು ಪೋಪರು. ಅಲ್ಪ ಶಾಂತಿಲ ಇತ್ತಂದು ಸುಖಲ ಇತ್ತಂದು. ಇತ್ತೆ ಬಾಬಾ ತೆರಿಪೆರು ಜೋಕುಲೆ ನಿರ್ವಿಕಾರಿಯಾಲೆ ಸ್ವರ್ಗೋಡು ಪೋಡು ಪಂಡಿತ್ತಂಡ ಏನನ್ನು ನೆನಪು ಮಲ್ಪನಾಗ ನಿಕಲ್ನ ಮಾತ ಪಾಪಲು ಭಸ್ಮಾದು ಪುಣ್ಯಾತ್ಮಾದ ಬಿಡ್ಪಾರು. ಐದು ಪಕ್ಕ ಶಾಂತಿಧಾಮ ಸುಖಧಾಮಗು ಪೋಪಾರು. ಅಲ್ಪ ಶಾಂತಿಲ ಇತ್ತಂದು ಸುಖಲ ಇತ್ತಂದು. ಇತ್ತೆ ದುಃಖಧಾಮವಾದುಂಡು. ಇತ್ತೆ ಬಾಬಾ ಬತ್ತದು ದುಃಖಧಾಮದ ವಿನಾಶ ಸುಖಧಾಮದ ಸ್ಥಾಪನೆ ಮಲ್ಪೆರು. ಚಿತ್ರೋಲ್ಲ ಸಹ ಎದುರುಡು ಉಂತುದುಂಡು. ಐರ್ದವರ ಸತ್ಯ ಯುಗೊಟ್ಟು ಒಂತೆ ಭಾಗನೆ ಒರಿಯುಂಡು. ಈತ ಮಾತ ಕಂಡಲು ಅಲ್ಪೊಪ್ಪುಜಿ. ವಿಶ್ವದ ಇತಿಹಾಸ ಭೂಗೋಲ ಮಾತೆಲ್ಲ ಬಾಬನೆ ತೆರಿಪದು ಕೊರ್ಪೆರು. ಇಂದು ಪಾಠಶಾಲೆಯಾದುಂಡು. ಭಗವಾನ್ ವಾಚ ಸುರು ಸುರುಕಾದು ಬಾಬನ ಪರಿಚಯನು ಕೊರಡಾಪುಂಡು. ಇತ್ತೆ ಕಲಿಯುಗ ಉಂಡು. ಕೂಡ ಸತ್ಯಗೊಟ್ಟು ಪೋಡಾಪುಂಡು. ಐದು ಪಕ್ಕ ಸುಖನೆ ಸುಖ ಉಪ್ಪುಂಡು. ಒರಿ ನೆನಪು ಮಲ್ಪುನವು ಅವ್ಯಭಿಚಾರಿ ನೆನಪಾದುಂಡು. ಶರೀರನ್ಲ ಸಹ ಮರೆತು ಬಿಡೋಡು. ಶಾಂತಿಧಾಮರ್ದು ಬೈದರು. ಇತ್ತೆ ಕೂಡ ಶಾಂತಿಧಾಮಗು ಪಿದಾರ್ದು ಪೋಪರು. ಇತ್ತೆ ನಿಕುಲು ಕುಲ್ದು ಮಸ್ತ್ ಎಡ್ಡೆ ತೆರಿಪವಡಾಪುಂಡು. ಸುರುಕು ಈ ತೊಂಜಿ ಚಿತ್ರೊಲಿಜ್ಜಂಡು. ಚಿತ್ರೊಲಿಜ್ಜಂದೆಲ ಸಹ ಸಾರ ರೂಪಡು ತೆರಿಪವೊಂದಿತ್ತಾರೆ. ಈ ಪಾಠಶಾಲೆಡು ಮನುಷ್ಯರೆಡ್ದು ದೇವತೆಯಾದ ಬಿಡೋಡು. ಈ ಜ್ಞಾನ ಹೊಸ ಪ್ರಪಂಚಗಾದುಂಡು. ಐನು ಬಾಬನೆ ಕೊರೊಂದುಪ್ಪೇರತ್ತೆ. ಬಾಬನ ದೃಷ್ಟಿ ಮಸ್ತ್ ಮಿತ್ತುಪ್ಪುಂಡು. ಯಾನು ಆತ್ಮಗು ಓದವೆ ಪಂದು ಬಾಬಾ ತೆರಿಪವೇರು. ನಿಕುಲ ಸಹ ಬೇಹದ್ದುದ ಬಾಬಾ ಎಂಕಲೆಗು ತೆರಿಪವೇರೆಂದು ತೆರಿಯೋಣವರು. ಆರ್ನ ಪುದರಾದುಂಡು ಶಿವ. ಕೇವಲ ಬೇಹದ್ದುದ ಬಾಬಾ ಪಂದು ಪನ್ಪುನೆರ್ದವರ ತಬ್ಬಿಬ್ಬಾಪೆರು. ದೇಪಂಡ ವರ್ತಮಾನೊಡು ಬಾಬಾ ಪನ್ಪುನಕುಲು ಮಸ್ತ್ ಜನೊಲ್ಲೆರು. ಮುನ್ಸಿಪಾಲ್ಟಿದ ಮೇಯರ್ಲ ಸಹ ಬಾಬಾ ಪಂದ್ ಪನ್ಪೆರ್. ಬಾಬಾ ತೆರಿಪೇರ್ ಯಾನ್ ಬೆರಡ ಬನ್ನಗಲ ಸಹ ಎನ್ನ ಪುದರ್ ಶಿವ ಪಂದೇ ಆದುಂಡು. ಯಾನ್ ಈ ರಥತ ಮೂಲಕ ನಿಕ್ಲೆಗ್ ಜ್ಞಾನನ್ ಕೊರ್ಪೆ. ಬೆರೆನ್ ದತ್ತು ಮಲ್ತೊಂದೆ. ಬೆರೆಗ್ ಪ್ರಜಾಪಿತ ಬ್ರಹ್ಮ ಪಂದ್ ಪುದರ್ನ್ ದೀತೆ. ಬೆರೆಗ್ಲ ಸಹ ಎನರ್ದೇ ಆಸ್ತಿ ತಿಕ್ಕುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇತ್ತೆ ಪರತ್ ಪ್ರಪಂಚರ್ದು ಹೊಸ ಪ್ರಪಂಚಗ್ ಜಂಪ್ ಮಲ್ಪುನ ಸಮಯವಾದುಂಡು. ಐನರ್ದಾವರ ಈ ಪರತ್ ಪ್ರಪಂಚರ್ದು ಬೇಹದ್ದ ಸನ್ಯಾಸನ ಮಲ್ಪಡಾಪುಂಡು. ಇಂದೆನ್ ಬುದ್ಧಿರ್ದು ಮರಪಡಾಪುಂಡು. ರಡ್ಡ್ ವಿದ್ಯೆದ ಮಿತ್ತ್ ಪೂರ್ಣ ಗಮನನು ಕೊರಡಾಪುಂಡು. ಶಾಲೆಡ್ ಕಣ್ಣು ಮುಚ್ಚಿದು ಕುಲ್ಲುನ ನಿಯಮ ಇಜ್ಜಿ. ಗಮನ ಒಪ್ಪಡು ವಿದ್ಯಾಭ್ಯಾಸದ ಸಮಯಡ್ ಬುದ್ಧಿ ಆ ಕಡೆ ಈ ಕಡೆ ತಿರ್ಗೆರೆ ಬಲ್ಲಿ, ಉದಾಸೀನ ಮಲ್ಪೆರೆ ಬಲ್ಲಿ. ಎಂಚಿನೆನ್ ಕೇನುವರು ಅವು ಧಾರಣೆ ಒಂದು ಉಪ್ಪುಂಡು. ವರದಾನ ಆತ್ಮೀಯ ನಶೆತ ಮೂಲಕ ಪರತ್ ಪ್ರಪಂಚನು ಮರಪುನಂಚಿನ ಸ್ವರಾಜ್ಯಾಧಿಕಾರಿ ಭವ. ಸಂಗಮೇಗೊಟ್ಟು ಏರು ಬಾಬನ ಆಸ್ತಿಗೆ ಅಧಿಕಾರಿಯಾದುಲ್ಲೇರು ಆಕುಲೇರು ಸ್ವರಾಜ್ಯ ಬೊಕ್ಕ ವಿಶ್ವರಾಜ್ಯ ಅಧಿಕಾರಿ ಆಪೇರು. ಇನಿ ಸ್ವರಾಜ್ಯ ಉಂಡು, ಎಲ್ಲ ವಿಶ್ವದ ರಾಜ್ಯ ಉಪ್ಪುಂಡು. ಇನಿ ಎಲ್ಲೆದ ಪಾತೆರಾದುಂಡು. ಇಂಚಿನ ಅಧಿಕಾರಿ ಆತ್ಮ ಆತ್ಮೀಯ ನಶೆಟುಪ್ಪುನವು ಬೊಕ್ಕ ಈ ನಶೆ ಪರತ್ ಪ್ರಪಂಚನು ಸಹಜವಾದ ಮರಪದ ಉಡುಪುಂಡು. ಅಧಿಕಾರಿ ಏಪಲ ಒವ್ವೆ ವಸ್ತುನ ವ್ಯಕ್ತಿನ ಸಂಸ್ಕಾರದ ಅಧೀನರೆ ಸಾಧ್ಯ ಇಜ್ಜಿ. ಹದ್ದುದ ಪಾತೆರನಕುಲು ಬುಡ್ಪುನ ಅಗತ್ಯ ಇಜ್ಜಿ. ಸ್ವತಃವಾದ ಬುಡ್ದು ಪೋದು ಬುಡ್ಪುಂಡು. ಸ್ಲೋಗನ್: ಪ್ರತಿ ಸೆಕೆಂಡ್, ಪ್ರತಿ ಶ್ವಾಸ, ಪ್ರತಿ ಖಜಾನೆನ್ ಸಫಲ ಮಲ್ತೊನ್ನಂಚಿನಕುಲೇ ಸಫಲತಾ ಮೂರ್ತಿಯಾದುಲ್ಲೇರು. ಅಚ್ಚಾ, ಓಂ ಶಾಂತಿ.